మాండేద పేరు వెచ్చా ఉందండు బాబుగు ಅಪ್ಪು ಮುಲ್ಬಲೆ ಬರೇಲೆ ಪುಲೆ ದಾದಣ್ಣಲ್ಲ ಚುರ್ಕಲ್ಪುಲೆ ಮಾರೆ ಅಪ್ಪು ಹಾಂ ಸ್ಕೂಲಿಗೆ ಯಾರು ಪಾಪಿನಿ ಯಾನ ಇರ ದಾದಾ ಮನ್ಪು ನೀರ ಅಪ್ಪು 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 ದಾದ ತೂ ಒಂದಲ್ಲಾರ ಒಂಚೂರು ಓದಲೆ ಅಪ್ಪು ಟೀಚರ್ ಪಂತ ಇರತ್ತ ಚೂರು ಚೂರು ಓದಲೆ ಅಂದ ಹಾಂ ರೆಡ್ ಸ್ಪೆಲ್ಲಿಂಗ್ ಪಲ್ಲೆ ಹಾಂ ಏ ಹಾಂ ಈ ಮಕ್ಕ ವೆರಿ ಗುಡ್ ಕ್ಯಾಟ್ ಸ್ಪೆಲ್ಲಿಂಗ್ ಪಲ್ಲೆ ಕ್ಯಾಟ್ ಸ್ಪೆಲ್ಲಿಂಗ್ ಪಲ್ಲೆ ಕ ಆ ಟ ಪಲ್ಲೆ ಪಲ್ಲೆ ಸ್ಪೆಲ್ಲಿಂಗ್ ಅಪ್ಪ ಸ್ಪೆಲ್ಲಿಂಗ್ ಪಲ್ಲೆ ಕ ಪಂಡ ಓ ಸ್ಪೆಲ್ಲಿಂಗ ಕ ಪಂಡ ದಾದಾ ಹಾಂ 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 ಟ ಟ ಪಂಡ ಹಾಂ ವೆರಿ ಗುಡ್ ಇತ್ತು ಒಟ್ಟಿಗೆ ಪಲ್ಲೆ ಒಟ್ಟಿಗೆ ಪಲ್ಲೆ ಸ್ಪೆಲ್ಲಿಂಗ್ ಒಟ್ಟಿಗೆ ಸ್ಪೆಲ್ಲಿಂಗ್ ಪಲ್ಲೆ ವೆರಿ ಪನ್ಪೈತೆ ಪಪ್ಪಡಾಯನ ಟ್ಯಾಪ್ ಪತ್ತೊಂದು ಕುಲು ಅರತ ಓದೋರಪ್ಪ ಜೊತ ಹಾಂ ಓದು ಜರ ಇರ ಹಾಂ ಎರೆಗಂಡ ಬೇಲೆಗೆ ಬೋಡಂಡ ಪಲ್ಲೆ ಬೇರೆನಾ ಬರ್ ನನ್ನ ಸ್ಕೂಲು ಪೂಪುಜರಿಗೆ ಬೇಲೆಗೆ ಬರ್ಪಾರ ಅದೇ ಪು ದಾದಾಂಡ ಬೇಲೆ ಇತ್ತನ ಪೂಪರತ್ತಾ ಹಾಂ ಬಗದಾದ ಅನ್ಪರ್ ಮುಲುಕುಲು ಒಂದಾದ ಅನ್ಪರ್ ಬೋರಪ್ಪ ಜೀರಿಗೆ ಹ್ಞೂ ದಾದಾಂಡ ಬೇಲೆ ಮನ್ಪಿಲ್ಲ ಪರ್ ಟೈಮ್ ಪಾಸ್ ಅಪ್ಪಣ್ಣತ್ತೀರಿ ಹಾಂ ದಾದ ತುಪ್ಪಿ ನೀರು ಪೋಕಿಮನ್ ತೋಜಾವೆತ್ತೀರಿ ಬಾಬುಗು ಚಳಿಕತ್ತಲೆ ದಾದ ತಿನ್ನೋದಲ್ಲೇರಂದ ನನ್ನ ಫೇವ್ರೆಟ್ ಒಂದು ಕಡಲೆ ಗ್ರೀನ್ ಕಡಲೆ ಮಸ್ತ್ ಎಂಜಾಯ್ ಮಂತೊಂದುಲ್ಲೆ ಅದೇ ಪು ರೈನಿ ಸೀಸನ್ ಒಂದು ಸಾಂಗ್ ಪಲ್ಲೆಗೆತ್ತಕ ನಿಮ್ಮಲ್ಲ ಸಾಂಗ್ ಪನ್ಪರ್ ಪೂರಲ್ಲ ಶೋಕ್ ಶೋಕದ ಪದ್ಯ ಪೂರ ಒಂದು ಪರ್ಪಲ್ಲ ಪಲ್ಲಿ ಓ ಹಾಯ್ ಹೆಂಚುಲರು ಮಾತಿರಲ್ಲ ಯಾನಂಜಿ ಮೂಲು ಎಡ್ಡೆ ಇನ್ಫಾರ್ಮೇಷನ್ ಕೊರ್ಕ ಬಂದ ಬೈದೆ ದಾದ ಪಂಡ ಪೆಲಕಾಯ್ದ ಬಿತ್ತು ತೂಲಿ ಎಡ್ಡೆ ಬಿತ್ತು ತಿಕ್ಕದಂಡ ಪೆಲಕಾಯ್ದ ದೆನ್ ಇತ್ತಂತೂ ಸೀಸನ್ ಪೆಲಕಾಯಿ ಅಂತೂ ಪೂರ ಸೈಡ್ಲ ತಿಕ್ಕೊಂಡು ಅಂಚಾದ ಬಿತ್ತಲೇನು ಮಾತೆಲ್ಲ ಪೂರ ಸೈಡ್ಲ ದಕ್ಕೊಂದುಲ್ಲರು ಪಂಡ ಮಸ್ತ್ ಜನಕ್ಕಾಯ್ತಾ ದಾದ ಮನ್ಪೂರ್ ಬಂದು ಗೊತ್ತಿಪ್ಪುಜಿ ಆಯ್ತಾ ಬೆನಿಫಿಟ್ಲ ದಾದ ಅಂತ ಗೊತ್ತಿಪ್ಪುಜಿ ಅಂಚಾದ ವೇಸ್ಟೇ ಜಾಸ್ತಿ ಯಾವೊಂದುಂಡು ಅಂಚಾದ ಯಾನ್ ದಾದ ಪನ್ಪಿನಿ ಪಂಡ ಒಂದು ಕೊಲೆಸ್ಟ್ರಾಲನ್ನು ಕಂಟ್ರೋಲ್ ಮನ್ಪುಂಡು ಬೊಕ ಶುಗರ್ ಪೂರ ಇಪ್ಪುಂಡತೆ ಅಕಲ್ ಪೂರ ಡೈಲಿ ಇಂದೇನು ಒಂಜೊಂಜಿ ತಿನ್ನೋದು ಬತ್ತಂಡ ಅಕ್ಲನ ಶುಗರ್ ಲೆವೆಲ್ಲ ಕಮ್ಮಿ ಆಪುಂಡು ಬೊಕ ಇಂದಟ್ಟು ಹೈ ಲೆವೆಲ್ ಆಫ್ ಪ್ರೋಟೀನ್ ಮಸ್ತ್ ಉಂಡು ಇಂದಟ್ಟು ಪ್ರೋಟೀನ್ ಅಂಶ ಪೂರ ಕಮ್ಮಿ ಪುಂಡತೆ ಅಕಲ್ ಪೂರ ಇಂದನ್ ಡೈಲಿ ತಿಂದಂಡ ಮಸ್ತ್ ಪ್ರೋಟೀನ್ ಜಾಸ್ತಿ ಆಪುಂಡು ಬೊಕ ಮೇನ್ ಪಂಡ ಲೇಡೀಸ್ಗೆ ಹಿಮೋಗ್ಲೋಬಿನ್ ಪೂರ ಕಮ್ಮಿ ಆಂಡ ಜೆಂಟ್ಸ್ ಆ್ಯಂಡ್ ಬಾಯ್ಸ್ ಮುಕ್ಲ ಲೇಡೀಸ್ಗ್ಲ ಜೆಂಟ್ಸ್ ನಕ್ಲಾಗ್ಲ ಹಿಮೋಗ್ಲೋಬಿನ್ ಪೂರ ಕಮ್ಮಿ ಪುಂಡತೆ ಅಕಲ್ ಇಂದೇನು ತಿನ್ನೋದು ಬತ್ತಂಡ ಇಂದೆಟ್ಲ ಕಬ್ಬಿಣಾಂಶ ಮಸ್ತ್ ಉಂಡು ಅಂಚಾದ ಹಿಮೋಗ್ಲೋಬಿನ್ ಜಾಸ್ತಿ ಆಪುಂಡು ಬೊಕ್ಕ ಕಣ್ಣದ ದೃಷ್ಟಿ ಪೂರ ಪ್ರಾಬ್ಲಮ್ ಇಪ್ಪುಂಡತೆ ಕೆಲವರಿಗೆ ಪೂರ ಅಕಲ್ ಪೂರ ಇಂದನ್ ತಿಂದಣ ಮಸ್ತ್ ಎಡ್ಡೆ ಅಂಚಾದ ಯಾನ್ ಪನ್ಪಿನಿ ಏರ್ಲ ಇಂದನ್ ದಕ್ಕೊಡ್ಚಿ ಯೂಸ್ ಮಂತನಿ ಅಂಚಾದ ಏರ್ ಪೂರ ಎನ್ನ ವೀಡಿಯೋ ತೂಂದುಲ್ಲರ್ತಲೆ ಲೈಕ್ ಬೇಕಾದ್ರೆ ಸಬ್ಸ್ಕ್ರೈಬ್ ಮಂತದ ಮಾತಾಡ್ನೊಟ್ಟಿಗೆಲ್ಲ ಶೇರ್ ಮಂತನಿ ಪೂರಕ್ಲೆಲ್ಲ ಗೊತ್ತಾವಡು ಇಂಥ ರೇಟ್ ಏತುಂಡು ಪಂದು ದುಬೈದಕ್ಲೆ ಗೊತ್ತಿಪ್ಪುಂಡು ಅವಳು ಮಾಲಡ್ ಮಿನಿ ಚೆಕ್ ಬಂತಂಡ ಗೊತ್ತಾಪುಂಡು ಇಂಥ ರೇಟ್ ಏತು ಕಾಸ್ಟ್ಲಿ ಉಂಡು ಅದಾಗೇನು ಊರುದಕ್ಕಲ್ಲ ಮುಲ್ತೆ ಪತಂಪುದ ಅಡೆಗೆ ಎಕ್ಸ್ಪೋರ್ಟ್ ಮನ್ಪುಗ ಅಂತ ಅಂಚೆಲ್ಲ ಮನ್ಪೋಲಿ ತುಲೆ ಏರ್ಲ ವೇಸ್ಟ್ ಮನ್ಪೊಡ್ಚಿ ನೆತ್ತ ಬೊಕ್ಕ ಒಂಜಿ ಇಂಚ ಯೂಸ್ ಮನ್ಪೋಲಿ ತಿಂಡ್ರೆ ಪಂದು ಯಾನ್ ತೋಜಾದ್ ಕೊರ್ಪೆ ಎಲ್ಲ ತೂ ಒಂದೆ
ಈ ಪೆಲಕಾಯ್ದ ಬಿತ್ತನ ಯಾನಿಂಚ ಕುಕ್ಕರ್ಡ್ ಪಾಡ್ದೆ ಅಂದಕ್ಕೆ ಟೇಸ್ಟಿಗೆ ಬೋಡಾಯಿನ ಉಪ್ಪುಲ ಪಾಡ್ದೆ ಒಕ್ಕ ಮುರ್ಕುನದೊಂಚೂರು ನೀರಲ ಪಾಡ್ದೊಂಜಿ ಮೂಜಿ ವಿಸಿಲ್ ದೆತ್ತಂಡ ಯಾವು ಪೆಲ್ತರಿ ತೂಡು ಮಸ್ತ್ ಎಡ್ಡೆ ಉಂಡು ನಿನ್ನ ಇಂಚನೆ ಮೂಜಿ ವಿಸಿಲ್ ತೆಪ್ಪಲೆ ಪೆಲತ್ತರಿ ಬೇಯ್ದುಂಡ ಇಜ್ಜ ಪಂದ ತೂನಗ ಬೇಯ್ದುಂಡು ನೆಲಕ್ಕೆ ತೋಜೊಂದುಂಡು ತೂವಲಿ ಯಾನೊಂಜಿ ಕಟ್ ಮಂತು ತೂಪೆ ಮೂಲು ತುಲೆ ಕಟ್ ಮಂತಿ ತುಯ್ಯೆ ಈಸ್ಟ್ ಶೋಕ್ ಬೇಯ್ದುಂಡು ಗೊತ್ತಾವೊಂದುಂಡು ಎಲ್ಲ ವೇಸ್ಟ್ ಮನ್ಪಂದೆ ಅಂದನೆ ಎಡ್ಡೆ ಮಂತ ತಿಂದು ಹೆಲ್ತನ್ನು ಕಾಪಾಡೋನ್ಲೆ ಯಾನಿನಿ ಲಂಚ್ಗೆ ಎಗ್ ಬಿರಿಯಾನಿ ಮಂದೆ ತೂಲಿ ಮಸ್ತ್ ಎಡ್ಡೆ ಅದು ಬೈದಳು ಮಸ್ತ್ ಈಸಿ ರೆಸಿಪಿ ಎಂದು ಮಾತೆಲ್ಲ ಟ್ರೈ ಮನ್ಪಿಂದೆನ ಮಸ್ತ್ ಈಸಿ ದಾದಲೆಜ್ಜಿ ಕುಕ್ಕರ್ಡ್ ಪೂರ ಪಾಡ್ದು ಒಂಜಿ ಮೂಜಿ ವಿಸಿಲ್ ದೆತ್ತಂಡ ಆಂಡ್ ಎಡ್ಡೆ ಟೇಸ್ಟಿ ಎಗ್ ಬಿರಿಯಾನಿ ಆಪುಂಡು ಇಂಕ್ಲ ಬಾಲೆನ ಪಿಕ್ ಮಾಡ್ತಾರೆ ನಾನು ಬರ್ತಾ ಜೋರು ಬೊಳ್ಳ ಅದು ಇದೇ ಇಂಚ ಕೋಪಿಂಗ್ ಎಂದುಲ್ಲ ಆ್ಯಂಡ್ ಒಂಜಿ 10 minutes ಉಂಡು ನಂದು ಬಸ್ ಬರ್ರೆ ಕಾತೋಂದುಲ್ಲ ಅಷ್ಟೇ ಬರ್ಸ ಚೂರು ಕಮ್ಮಿ ಆತಂಡ ಬಾಲೆಲ್ಲ ಬರೋ ಒಂದುಲ್ಲೆ ಅವಳು ಬಸ್ ಎಲ್ಲ ಬೈದಂಡ ಹಾಯ್ ಸ್ಕೂಲ್ ಮುಗಿಂಡ ಗಮ್ಮತ್ ಮಾಡ್ತಾರ ಎಲ್ಲ ರಜೆನಾ ಅದು ಈಗ ದಾದೆಗಪ್ಪ ದಾದೆಗೆ ರಜೆ ಪಡುವ ದಾದಣ್ಣೆಲ್ಲ ಸ್ಪೆಷಲಿ ಕೊಡದ ಅಪ್ಪು ಹಾಯ್ ಅಪ್ಪ ಅಪ್ಪು ದಾದ ಬರಪ್ಪಿ ನೀರು 1 2 ಪಂಡ 12 ಇವರೇ ಪೂರ ಗೊತ್ತುಂಟು ಹಪ್ಪುತುಲೆ ಪತ್ರೋಡೆ ಮತ್ತೊಂದುಲ್ಲೇರು ಪತ್ರೋಡೆ ಬ್ಯೂಟಿಫುಲ್ ಆತುಂಡು ಒಂಚೂರು ಮೆಸ್ಸಿ ಆತುಂಡು ನಾನು ಒಂಚೂರು ಮನ್ಪೋಯ್ರ ತೂಲೆ ಅರ್ನ ಪತ್ರೋಡೆ ಬಾಬು ದಾದ ಮನ್ಪುನೀರು ದಾದ ಪಲ್ಲೆ ಪತ್ರೋಡೆ ಮತ್ತೊಂದಲ್ಲರು ಏನೋ ಬಂಗಾರು ಪತ್ರೋಡೆ ಮತ್ತೊಂದಲ್ಲರು ತೂಲೆ ಬಾಬಾ ಒಂಜಿ ಕುಕಿಂಗ್ ಶೆಫ್ ಬಾಬು ಒಂಜಿ ಕುಕಿಂಗ್ ಶೆಫ್ ತೂಲೆ ಅನ್ನ ಪತ್ರೊಡೆ ಎಂಚಾತಂಡು ರೋಲ್ ಮಂತಂದುಲ್ಲರು ವಾವ್ ರೋಲ್ ಪೋಂಡ್ ತಂದೂರುಡಿನಿ ಪತ್ರೊಡೆ ಒಂದುಂಡು ಬೊಕ್ಕ ರೈಸ್ ಬಿಯ್ಯೊಂದುಂಡು ಬೊಕ್ಕ ನುಂಗೆಲ್ ಮಿಂದ ಸಾರು ಚಳಿಗೆ ಮಸ್ತ್ ಎಡ್ಡೆ ಐಟಮ್ ಒಂದುಂಡು ಬಾಬುನಲ್ಲ ಏನಲ್ಲ ಫೇವ್ರೇಟ್ ಪತ್ರೊಡೆ ಇನ್ನು